Hello, Namaskara Matirigla. Welcome back to the channel. Ini Sunday Kande Varambare Gante Adupuite. Na tindi mata ani tindi idli boka chutney. Vishayada panda rattu dinata dumbu yana Polali devasana poditte. So alta ಕೆಲವೊಂದು video clipping ಉಂಡು ಇನ್ನಿತ video ಯಾನವೇನು ಪಾಡೋದಿಲ್ಲ ನಿಕುಲು ಬೊಕ್ಕ in between ಯಾನ actually ಕದ್ರಿಗೆ ಅಂಚ ಮಾತ ಪೋದಿತ್ತೆ ಒಂಜಿ ರಡ್ಡು ಸಲ ಕದ್ರಿಗೆ ಪೋದಿತ್ತೆ ಅಂಚ ಮಾತ ಪೋನಗೆ ಅಂತಾಲ video ನೇ ಮಲ್ತಿಜಿದ್ದ ಪಡ ಮಸ್ತು ಸುಮಾರು ಟೆಂಪಲ್ ವ್ಲಾಗ್ಸ್ ಆಡು ಈ ತಿಂಗಳು ಇಡೀ ಖಾಲಿ ದೇವಸ್ಥಾನ ಅವು ಒಂದು ಅವದಾದನ ಹೊರ ಒಂಜಿ ಸಲ ಓವ ಒಂಜಿ ಎಡ್ಡೆಗಳಿಗೆ ಕಾರ್ದಿತ್ತೆ ದೇವಸ್ಥಾನಕ್ಕೆ ಫುಲ್ ದೇವಸ್ಥಾನಕ್ಕೆ ಪೋರೇನೆ ತಿಕ್ಕಣಿ ತಿಂಗಳು ಇಡೀ ಮಸ್ತ್ ಟೆಂಪಲ್ ವಿಸಿಟ್ ಆಗ್ತದೆ ಅಂಚ ಅದು ಅಡೆ ಪೂರ ಒಂಜಿ ರಡ್ಡು ಸಲ ಪೋತಿನ ಈ ಸಲ video ನೇ ಮಲ್ತಿಜಿ ಫುಲ್ ಟೆಂಪಲ್ ವ್ಲಾಗ್ಸ್ ಹಾಕೊಂಡು ಬೋರ್ ಆವಂದು ದೇವಸ್ಥಾನದ ಹೊರೇರಿಗೆ ಇಷ್ಟೊಪ್ಪು ಜೊತೆ ಆಂಡಲ್ಲ ಯಾರು ವಿಡಿಯೋ ಮಾಡ್ತಿದ್ವಿ ಬಟ್ ಪೊಳಲ್ ಇದೆ ಅಂತ ಅದೇನು ಹೇಳ್ಕೊಂಡ ಅಪರೂಪಕ್ಕೆ ಮಸ್ತ್ ಅಪರೂಪಕ್ಕೆ ಪೋಪು ನಂಚಿನ ದೇವಸ್ಥಾನ ಅವೇನು ನಾನು ವಿಡಿಯೋ ಮಾಡ್ತಿದ್ಜಿನ ಎಂಚ ದೇವಸ್ಥಾನದಲ್ಲೇ ವಿಡಿಯೋ ದೇದಿಜಿ ಎಗೇನ್ ಬಟ್ ಬರ್ತುಲೆ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ಓಕೆ ಕೀಪ್ ವಾಚಿಂಗ್ ಸರ್ಕಿಟ್ ಪೋರೆ ಉಂಡು ಅಂದು ಎನ್ನುದೆ ಅಲಯ ಪುಚ್ಚ ಚೇರುತ್ತದೆ Bye Kushi Mange Aya Nama Mange Aya Oh my god Tu puntula Manga Bye Kushi Kushi bye ಇತ್ತಿದಾದ ಚಿಕ್ಕನಲ್ಲ ಏನ ಚಪ್ಪಲು ಇಪ್ಪುನ ಅಂದು ಅಕ್ಕೆರೆ ಖುಷಿ ಬಾಯ್ ಪಾಪಲ್ಲ They'll come back, Bala. ಬೊಕ್ಕ ರಡ್ಡುದ ಲ್ಯಾಬ್ರಡೋರ್ ಅಲ್ಲಿ ಬತ್ತನ್ ಲ್ಯಾಬ್ರಡೋರ್ ತುಕ ಏನ ಮುಸುನ್ ತುಕ ಎಂಚೊನ್ ತುಕ ಏ ಮಂಕಿ ಫ್ಲೈಟ್ ಲಕ್ಕಿನ ಡಿಯರ್ ಒನ್ ಏನು ಕೂಲಿ ಚೈನಾ ನಿಂಗೆ Yeah. I hate puli. ಅಂದ ಅದು ಯಾರು ಅದು ಹೀಗೆ ಹೇಳೋದು ನಮಸ್ತೆ ಅಂತ ಚಿಕ್ಕದು ಮುಲ್ಪದರಿಗೆ ಎಲ್ಲ ಬೂರ್ಪಾಚಿ ಇಡೀ ಬೂರು ಫಸ್ಟ್ ಬಾಯ್ ದಿಂಚ ಅಂತಿಲ್ಲ ನಮ್ಮ ಕಾರು ಅಲ್ಲಿ ಉಂಟು ಕಪ್ಪೆಲುಂಡು ಮಸ್ತ್ ಎಂಚಿನೆತ ಶಬ್ದನ
Okay, that was my Polali temple visit. Dada Panda, ini specially and video decide maltin Dada Panda at least onchur starting book ending adala nikalottu onchur paatir gandhi jana nikalige eno monene maratu povu video mast capture malpunu share malpunu unduve and Dada Panda nikalige toopu nanchina vishaya mast ittunu videos lo anchad aita narutu pira yan battu dora nikalige paatirdu disturb malpare enki ishta ije nikalige Dada mata toopu nanchina vishaya undu gammattu boka amada dasarada mata ಪನಾಗ ಎಂಕ್ ಫೀಲ್ ಆಪುಂದಾದ ಪಣ ಯಾನ್ ನಡುಟು ಬತ್ತು ಪಾತೇನು ಅನ್ನೆಸೆಸರಿ ಅದು ಎಡ್ಡೆ ಇತ್ತು ಸೊ ಅಂಚಾದ ಪ್ರೊಸೆಷನ್ ತುನಾಗ ಪ್ರೊಸೆಷನ್ ಖಾಲಿ ತೂಲೆ ದೇವಸ್ಥಾನ ತುನಾಗ ಖಾಲಿ ದೇವಸ್ಥಾನನೇ ತೂಲೆ ಅವು ಪೂರ ತೂಪು ನಂಚಿನ ವಿಷಯ ಅಂಚಾದ ಯಾನ್ ನಡುಟು ಬತ್ತದೆ ಹಾಯ್ ಅನ್ಪಿದಡು ಲೇಪು ಒಂದುಲೆ ಅವು ಪೂರ ಅನ್ನೆಸೆಸರಿ ಅನ್ ಫೀಲ್ ಆಪುಡು ಐಗೋಸ್ಕರ ಅಂಚಿನ ವಿಡಿಯೋಸ್ ಆ ನಡುಟು ಬತ್ತು ನಿಕಲಿಗೆ ಡಿಸ್ಟರ್ಬ್ ಮಲ್ಪುಜಿ ಬೊಕ್ಕ ಇನಿ ಸ್ಪೆಷಲಿ ಅನ್ ಡಿಸೈಡ್ ಮಲ್ತದೆ ಪಾತೇನಿ ಸ್ಟಾರ್ಟಿಂಗ್ ಒಂಚೂರು ಇಂಟ್ರೊಡಕ್ಷನ್ಗೆ ಯಾನುಪ್ಪೋಡು ಎಂಡಿಂಗ್ಲ ಯಾನುಪ್ಪೋಡು ಈ ಜನ ಮೊಕ್ಕಲಿಗೆ ಏನ ಮೋನೇನೆ ಮರೆತು ಪೋವು ಮಿನಿ ಎಂದು Ansha, Ate Veti Dala is special in the video. Ate, thank you so much for watching. Lots and lots of love. Piratiko aina ate bega bokkonji pasata aina video. Please gadi ana channel visit malto on play and padaranchina mata videos lo tonu play video ishtana like man play share man play boka kushi anda dasarada series and comment malto the Bye.